ಸೊಲ್ಮಿಲು ನಮ್ಮ ಕುಡ್ಲ ತುಳುವಾರ್ತೆಲು ಕುಡ್ಲದ ಮಹಾತೋಬರ ಶ್ರೀ ಮಂಗಳದೇವಿ ದೇವಸ್ಥಾನಡು ಮಾರ್ನಿಮಿದ ತೇರು ಐತಾರ ರಾತ್ರಿ ನಡೆತಂದೆ ಊರ ಪರ ಊರ ಭಾರಿ ಜನ ಭಕ್ತರು ಉಚ್ಚೆಡು ಪಾಲ್ತೊಂಡೇರು ಸೋಮವಾರ ಜಳಕದ ಒಟ್ಟಿಗೂ ಮಾರ್ನಿಮಿ ಅಕೇರಿಯಾವೊಂದುಂಡು ಕುಡ್ಲಡು ಪಿರಾಕ್ತ ಕಾಲೊಡ್ದಿಂಚ ಮಾರ್ನಿಮಿದ ಉಚ್ಚಯ ನಡತೊಂದು ಬೈದಿನ ಮಹತೋಬಾರ ಶ್ರೀ ಮಂಗಳದೇವಿ ದೇವಸ್ಥಾನಡು ಅಕ್ಟೋಬರ್ 3 ಶುರುವಾತಿನ ಮಾರ್ನಿಮಿದ ಉಚ್ಚೆಯುಡು ಐತಾರ ತೇರ್ದ ಮಿನದನ ಅಟ್ಟಣೆಯಾದಿತ್ತಂಡು ಮಧ್ಯಾಹ್ನ ದೇವಿರ್ನ ಬಲಿ ಉಚ್ಚಯ ನಡಪಾದು ತೇರಿಯರ್ನ ಶ್ರೀ ಮಂಗಳಾದೇವಿಗೂ ರಾತ್ರಿ ಪೂಜೆ ಮಲ್ತಿ ನಡೆದು ಬೊಕ್ಕ ಊರು ಪರ ಊರ ಭಕ್ತರು ಸೇರ್ದು ತೇರು ಒಯ್ತೆರು ಮಂಗಳದೇವಿನ ಸವಾರಿ ಗುಪ್ಪುನ ಪಿಲೆಕ್ಲೆಗ್ಲ ಮಾರ್ನಿಮಿಡು ವಿಶೇಷ ಮರ್ಯಾದೆ ಇತ್ತದು ಭಕ್ತರು ಪಿಲಿಯೇಸ ಪಾಡ್ದು ಅವೇನು ನೆಂಪು ಮಲ್ತೊನ್ವೆರು ಅಂಚನೆ ಪಿಲಿಯೇಸುಲಿನ ತರಾವರಿ ಟ್ಯಾಬ್ಲದ ಒಟ್ಟುಗೂ ತೇರದ ಮೆರವಣಿಗೆಡು ಪಾಲ್ತೆತ್ತೊಂಡೆರು ಬೇತೆ ಬೇತೆ ಪೌರಾಣಿಕ ಕತ್ತೆಕ್ಲಿನ ತೆರಿಪಾವನ ಕರೆಂಟ್ ಪ್ರಭಾವಳಿದ ಟ್ರಕ್ಕುಲು ಇತ್ತದು ನಾಸಿಕ್ ಬ್ಯಾಂಡ್ ಕೇರಳದ ಚೆಂಡೆ ಮೇಳ ಭಜನೆ ಮೇಳದ ಒಟ್ಟುಗೂ ಊರ ಪರ ಊರ ಭಕ್ತರು ಮೆರವಣಿಗೆಡು ಪಾಲ್ದೆತ್ತೊಂಡೆರು ಜಪ್ಪು ಶಮಿ ಕಟ್ಟೆ ಕಡತದು ಮಾರ್ನಿಮಿ ಕಟ್ಟೆ ಮುಟ್ಟ ಪೋಯಿನ ತೇರು ಅಲ್ಪೊಡ್ದು ಪಿಜಿಡ್ದು ಕ್ಷೇತ್ರಗೂ ಬತ್ತಿ ನೀಡಿದ ಬೊಕ್ಕ ಬೇಡಿ ಮರ್ದು ಪ್ರದರ್ಶನ ನಡೆತಿದ್ದು ಸೋಮವಾರ ರಾತ್ರಿ ಜಳಕದ ಒಟ್ಟುಗೂ ಈ ವರ್ಷದ ಮಾರ್ನಿಮಿ ಜಾತ್ರೆ ಅಕೇರಿಯಾ ಒಂದುಂಡು. ಕಾಪುಡು ಪಿಲಿತ ಸಾನ್ನಿಧ್ಯ ಉಪ್ಪಿಡಿದವರ ಕಾಪುಡು ಪಿಲಿಪರ್ಬ ನಡಪವನಿಕ ಅರ್ಥ ಉಂಡು ಎಂದು ವೇದಮೂರ್ತಿ ಶ್ರೀನಿವಾಸ ತಂತ್ರಿ ಪಂತಿರು ರಕ್ಷಣಾಪುರ ಜವನಿರು ಕಾಪುದ 2ನೇ ವರ್ಷದ ಪಿಲಿಪರ್ಬ ಉದಿಪನ ಮಲ್ತದು ಆರು ಪಾತಿರಿಯರು ರಕ್ಷಣಾಪುರ ಜವನಿರು ಕಾಪು ಮುಕ್ಲಿನ ನಿಲಿಟ್ಟು 2ನೇ ವರ್ಷದ ಕಾಪು ಪಿಲಿಪರ್ಬ ಶುಕ್ರವಾರ நடத்தது ದೈವಾರಾಧನಾ ಕ್ಷೇತ್ರದ ಸಾಧಕರು ಬೇತೆ ಬೇತೆ ಧರ್ಮದ ಗುರುಕುಲಿತದು ಬಿನ್ನೀರ್ನ ಸೇರಿಗೆಡು ಶ್ರೀನಿವಾಸ ತಂತ್ರಿಲು ಕಾಪು ಪಿಲಿಪರ್ಬ ಉದಿಪನ ಮಲ್ತೇರು ಶ್ರೀನಿವಾಸ ತಂತ್ರಿ ಎಡ್ಡೆಪ್ಪು ಬಯಕದು ಪಿಲಿತ ಸಾನ್ನಿಧ್ಯ ಕಾಪುಡು ಉಂಡು ಅಂಚಾದ ಮುಲ್ಪ ಪಿಲಿಪರ್ಬ ಮಲ್ಪನೆಗೆ ಅರ್ಥ ಉಂಡು ಮೂಜಿ ಮಾರಿಗುಡಿ ಕುಳಿತದು ಮಾರಿಯಮ್ಮನ ವಾಹನ ಪಿಲಿ ಆದುಂಡು ಈ ಪಿಲಿಪರ್ಬ ರಡ್ಡುಪೋದು ಇರುವ 100 ವರ್ಷ ನಡಪಾಡೊಂದು ಪಂಡೀರು ಪಚ್ಚನಾಡಿ ಬಂದಲೆ ಶ್ರೀಮಂತ ರಾಜಗುಡಿಯ ಕ್ಷೇತ್ರದ ಪೂಜಾರಿ ಸತೀಶ್ ಬಂದಲೆ ಎಡ್ಡೆಪ್ಪು ಬಯಕದು ಮಾರ್ನಿಮಿದ ದಿನೊಟ್ಟು ಒಂದು ವರ್ಷಲ ನಡಪಾಡು ಒಂಜಿ ದೈವ ಕ್ಷೇತ್ರಡು ಚಾಕಿರಿ ಮಲ್ಪನ ಎನ್ನನ್ನು ಲೆತ್ತದು ಮರ್ಯಾದೆ ಮಲ್ತದಿರು ಶ್ರೀಮಂತ ರಾಜಗುಡಿಗನ ಆಶೀರ್ವಾದ ನಿಖಿಲಿಗೆ ಉಂಡು ಎಂದು ಪಂಡೀರು ಧರ್ಮಗುರು ಪ್ರಕಾಶ್ ಅನಿಲ್ ಕ್ಯಾಸ್ಟಲಿನೋ ಪಾತಿರ್ದು ಎಡ್ಡೆಪ್ಪು ಬಯಕೇರು ಕಾಪು ಪಿಲಿಪರ್ಬದ ಸಾರಥಿ ದುಂಬುದ ಮಂತ್ರಿ ವಿನಯ್ ಕುಮಾರ್ ಸೊರಕೆ ಪಾತಿರ್ದು ಗುಜರಾತ್ಡು ಮಾರ್ನಿಮಿಗ್ ದಾಂಡಿಯ ನಲಿಪಿರು ನಮ್ಮ ಕರಾವಳಿಡು ಪಿಲಿಪರ್ಬ ಭಾರಿ ಸಂಭ್ರಮೋಡು ನಡಪುಂಡು ಪಿಲಿತ ಏಸಪಾಡುನ ಕೂಟದಕ್ಲೆಗ್ ಅವಕಾಶ ಆವೋಡು ಒಂದು ಈ ಪಿಲಿಪರ್ಬ ಶುರು ಮಲ್ತದನೆಂದು ಪಂಡೇರು ಮುಸ್ಲಿಂ ಧರ್ಮಗುರು ಸಫಿ ಅಹಮದ್ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆದ ಗುಡ್ಡ ಪಾಣಾರ ಬಿಲ್ಲವ ಸಂಘದ ಗುರ್ಕಾರ್ಯರು ವಿಕ್ರಮ್ ಪೂಜಾರಿ ಉದ್ಯಮಿ ಡೆರಿಕ್ ಎಸ್ಡಿಸಿಸಿ ಬ್ಯಾಂಕ್ ನಿರ್ದೇಶಕರು ದೇವಿಪ್ರಸಾದ್ ಶೆಟ್ಟಿ ಬೆಳಪು ನವೀನ್ ಚಂದ್ರ ಸುವರ್ಣ ಇಂಚ ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕರು ಕಾಪು ಪಿಲಿಪರ್ಬದ ಸಂಚಾಲಕರು ನವೀನ್ ಶೆಟ್ಟಿ ಬೊಕ್ಕ ಸಮಿತಿದ ಮಾತಾ ಪದಾಧಿಕಾರಿಗಳು ಸದಸ್ಯರು ಪಾಲ್ಗೊಂಡಿರು.
ಪೂಜ್ಯ ದತ್ತರು ಧರ್ಮಗುರುಗಳು ಅವೇ ರೀತಿ ಕಾಜೀರ್ ಅವೇ ಸತೀಶ್ ಅವೇ ರೀತಿ ಗುಡ್ಡಪಾಡಾರ್ರು ನಿನ್ನೆ ದೀಪ ಹೊತ್ತದು ಉದ್ಘಾಟನೆ ಮಾತು ಕೊಡ್ತೇನೆ. ಈ ಕಾರ್ಯಕ್ರಮ 2ನೇ ವರ್ಷದ ಕಾರ್ಯಕ್ರಮ ಯಶಸ್ವಿ ಆವಡು ಪಂಪದ ಶಿಡೆ ಆಕೆ ಪೂರ ಎಂಕ್ಲೆಗೆ ಆಶೀರ್ವಾದ ಮಾಡ್ತಿದ್ದಾರೆ. ಆಕಲೇನೆ ಈ ಸಂದರ್ಭಗಳು ಎಂಕ್ಲ ಮಾತ್ರ ಪರವಾಗಿಲ್ಲ ಹೃತ್ಪೂರ್ವಕವಾದ ಅಭಿನಂದನೆ ಮತ್ತೊಂದು ಎಂಕ್ಲ ಸಂಚಾಲಕರಾಂಚಿನ ನವೀನ್ ಶೆಟ್ರು ಅವೇ ರೀತಿ ಎಂಕ್ಲ ಆರ್ಥಿಕ ಸಮಿತಿಯ ಅಧ್ಯಕ್ಷರು ದಿವಾಕರ್ ಶೆಟ್ರು ಅವೇ ರೀತಿ ಅನೇಕ ನೆಕ್ ರಾತ್ರಿ ಪಗಲು ನೆತ್ತ ಈ ಕಾರ್ಯಕ್ರಮಗೋಸ್ಕರ ದುಡಿಮೆ ಮಂತ್ರಿಸಿನ ಮಾತ್ರ ಯುವಕರನ್ನ ಉಳ್ಳೇನೆ ಆಗಲೇ ಮಾತ್ರಗಳ ಎನ್ನ ಹೃತ್ಪೂರ್ವಕವಾಂಚಿನ ಕೃತಜ್ಞತೆ ಅರ್ಪಣೆ ಮಲ್ತೊಂದು ಈಗಲೇ ಮಾತ್ರ ದೇವರೆಡ್ಡ ಮಲ್ಪಡೋದು ಪ್ರಾರ್ಥನೆ ಮಲ್ತದೆ ಏನೋ ಜನ ಪಾತ್ರ ಮಾರ್ನಿಮಿದ ವಿಜಯದಶಮಿಗೆ ಜೋಕ್ಲೆಗ್ ಅಕ್ಷರ ಬರೆಯರ ಅಭ್ಯಾಸ ಮಲ್ಪನ ಸಂಪ್ರದಾಯ ಇತ್ತದು. ಕೊಲ್ಲೂರು ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನಡು ಶನಿವಾರ ಪೊಡಿ ಜೋಕ್ಲೆಗ್ ಅಕ್ಷರ ಬರೆಯರ ಶುರು ಮಲ್ಪನ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊರಿಯರು. ಉಡುಪಿ ಜಿಲ್ಲೆ ಬೈಂದೂರು ತಾಲೂಕುದ ಕಾರ್ಣಿಕದ ಕೊಲ್ಲೂರು ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನಡು ಮಾರ್ನಿಮಿದ ಉಚ್ಚಯ ಬಾರಿ ಸಂಭ್ರಮಡು ನಡೆತದು. ವಿಜಯದಶಮಿಗೂ ಅಕೇರಿ ಆಂಡು ವಿಜಯದಶಮಿಗೂ ಪುಲ್ಯಕಾಂಡೆ ಪೊಡಿ ಜೋಕ್ಲೆಗ್ ಅಕ್ಷರಾಭ್ಯಾಸ ಮಲ್ಪವನ ಕಾರ್ಯಕ್ರಮ ನಡೆತಂಡು. ಲಕ್ಷ್ಮೀ ಸರಸ್ವತಿ ಪಾರ್ವತಿ ಒಟ್ಟಾದುಪ್ಪುನ ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನಡು ಬರವು ಕಲ್ಪರೆ ಸುರು ಮಲ್ತಂಡ ಜೋಕುಲು ಭವಿಷ್ಯಡು ಎಡ್ಡ ಕಲ್ಪುಯಿರು ಪನ್ಪುನ ನಂಬಿಕೆ ಭಕ್ತಿರಡ ಉಂಡು. ಪುರೋಹಿತಿರ್ನ ಮಾರ್ಗದರ್ಶನುಡು ಜೋಕ್ಲೆನ ಇಲ್ಲಲ್ದಕುಲು ಜೋಕ್ಲೆನ ಕೈಪತ್ತದು ಅರಿದಿಂಜಾದಿನ ಬಟ್ಟಲಡು ಶ್ರೀದೇವಿ ಸ್ತೋತ್ರ ಬೊಕ್ಕ ವರ್ಣಮಾಲೆ ಅಕ್ಷರ ಬೊಕ್ಕ ನಮ್ರ ಬರೆಪಾದು ಅಕ್ಷರ ಅಭ್ಯಾಸ ಮಲ್ಪಾಯಿರು. ಜೋಕ್ಲೆನ 4-5 ಮಿತ್ತು ಉಂಗಿಲುಡು ಓಂಕಾರ ಬರೆದು ಶ್ರೀ ಮೂಕಾಂಬಿಕೆನ ಆಶೀರ್ವಾದ ನಟ್ಟೊಂಡೆರು. ಆಕೇರಿಗ ದೇವಸ್ಥಾನದ ಧ್ವಜ ಕಟ್ಟಿಡು ಪ್ರಾರ್ಥನೆ ಮಲ್ಪಾದು ಅಕ್ಷರಾಭ್ಯಾಸದ ವಿಧಿವಿಧಾನಲು ಮುಗೀತಂಡು. ಕರ್ನಾಟಕ ಕೇರಳ ತಮಿಳುನಾಡು ಭಕ್ತರು ಪಾಕ ಜನ ವಿಜಯದಶಮಿದ ಅಕ್ಷರ ಅಭ್ಯಾಸ ಮಲ್ಪವನ ಸಂಪ್ರದಾಯದ ಕಾರ್ಯಕ್ರಮಟ್ಟು ಪಾಲ್ದಿತೊಂಡೆರು. ನಾವು ನಿನ್ನೆ ನಮ್ಮ ಮಗಳಿಗೆ ವಿದ್ಯಾರಂಭ ಮಾಡೋಣ ಅಂಥೇಳಿ ನಿನ್ನೆ ದೊಡ್ಡಬಳ್ಳಾಪುರದಿಂದ ಇಲ್ಲಿಗೆ ಕೊಲ್ಲೂರು ಕ್ಷೇತ್ರಕ್ಕೆ ಆಗಮಿಸಿದ್ವಿ. ಈ ಶಂಕರಾಚಾರ್ಯ ಸ್ಥಾಪನೆ ಮಾಡಿರ್ತಕ್ಕಂಥ ಈ ಕ್ಷೇತ್ರದಲ್ಲಿ ವಿಜಯದಶಮಿ ದಿವಸ ತಮ್ಮ ಮಕ್ಕಳಿಗೆ ವಿದ್ಯಾರಂಭ ಇಲ್ಲಿ ಆರಂಭ ಮಾಡಿದ್ರೆ ತುಂಬ ಯಶಸ್ಸು ಕೀರ್ತಿ ಸಿಗ್ತೈತೆ ಅಂಥೇಳಿ ಒಂದು ನಂಬಿಕೆ ಐತೆ ಭಕ್ತರಲ್ಲಿ. ಆ ನಂಬಿಕೆ ಇವತ್ತು ವಿಜಯದಶಮಿ ಸಹ ಇಲ್ಲಿ ಸಾವಿರಾರು ಮಂದಿ ಇವತ್ತು ಬಂದು ಇಲ್ಲಿ ವಿದ್ಯಾರಂಭ ಒಂದು ಪೂಜನೆ ಮಾಡಿಸ್ತಾ ಇದ್ದಾರೆ. ಆ ಒಂದು ಇದರಲ್ಲಿ ನಾವು ಇವತ್ತು ನಮ್ಮ ಮಗಳಿಗೆ ಬಂದು ಇಲ್ಲಿ ಮಾಡಿಸಿದ್ದೀವಿ. ಬಂದು ಮಾಡಿಸಿರೋದಕ್ಕೆ ತುಂಬ ಖುಷಿ ಆಗ್ತಾ ಇದೆ. ಕಾಪು ಉಚ್ಚಿಲ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನಡು ನಡತ್ನ 3ನೇ ವರ್ಷದ ಉಚ್ಚಿಲ ದಸರಾ 2024 ವಿಜಯದಶಮಿದಾನಿ ಅಕೇರಿಯಾಣ್ ಅಕೇರಿದ ದಿನ ಗಡ್ದದ ಶೋಭಾಯಾತ್ರೆ ನಡಪಾಯರು. ಉಡುಪಿ ಜಿಲ್ಲೆ ಕಾಪು ತಾಲೂಕುದ ಉಚ್ಚಿಲ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನದ ನಿಲಿಟ್ಟು ನಡತಿನ ಉಚ್ಚಿಲ ದಸರಾ 2024 ವಿಜಯದಶಮಿದ ದಿನ ಶನಿವಾರ ಶೋಭಾಯಾತ್ರೆ ಅಟ್ಟಣೆ ಮಲ್ತದಿತ್ತೆರು. ಮೆರವಣಿಗೆ ದುಂಬತ್ತ ನವದುರ್ಗೆ ಬೊಕ್ಕ ಬರೋದ ಯಜಮಾಂದಿ ಸರಸ್ವತಿ ದೇವಿಗ ಅಕೇರಿದ ಪೂಜೆ ಮಲ್ತದು. ಮೂರ್ತಿಲೇನು ಮೆರವಣಿಗೆಗೆ ಉಚ್ಚೇದ ಮಂಟಪೊಡ್ದು ಪಿದಾಯಿ ಕನತಿರು. ಡಾಕ್ಟರ್ ಜಿ ಶಂಕರ್ ದುಂಬಾಳ್ತಿಡು ದಕ್ಷಿಣ ಕನ್ನಡ ಮುಗವೀರ ಮಹಾಜನ ಸಂಘದ ಗುರುಕಾರ್ಯರು ಡಾಕ್ಟರ್ ಜಿ ಶಂಕರ್ ದುಂಬಾಳ್ತಿಡು ನಡತಿನ ಶೋಭಾಯಾತ್ರೆದ ಪೊರ್ತುಡು ಡ್ರಾನುಡು ನವದುರ್ಗೆ ಶಾರದೆ ಬೊಕ್ಕ ಆನೆದ ಮಿತ್ತು ಅಂಬಾರಿಗ ಪುರ್ಪದ ಬರ್ಸ ಬೂರ್ಪಾಯಿರು. ನವದುರ್ಗೆ ಬೊಕ್ಕ ಶಾರದಾ ಮೂರ್ತಿನ 10 ಟ್ಯಾಬ್ಲೋ ಬೊಕ್ಕ ತುಳುನಾಡ ಸಂಸ್ಕೃತಿನ ತೋಜಾವನ ಟ್ಯಾಬ್ಲೋ ಉಚ್ಚೇದ ಮೆರವಣಿಗೆ ತೂಪುನಕ್ಲಿನ ಕಣ್ಣು ಮನಸ್ಸು ದಿಂಜಾಂಡು. ನಾಸಿಕ್ ಬ್ಯಾಂಡ್ ಬೇತೆ ಬೇತೆ ಭಜನಾ ಕೂಟದ ಕುಲು ನಲಿಕೆ ಭಜನೆ ಪಿಲಿಯೇಸ ತುಳುನಾಡ ಡೂಲು ವಾದ್ಯ ಮೇಳ ಸಮದುತ್ತೈತದ ಪೊಂಜವನಕುಲು ಬಣ್ಣ ಬಣ್ಣದ ಕೊಡೆಕುಲು ಮೆರವಣಿಗೆಡು ಗುಮನವೈತಂಡು. ಶಾಸಕಿಯರು ಗುರ್ಮೆ ಸುರೇಶ್ ಶೆಟ್ಟಿ ಬೊಕ್ಕ ಯಶ್ಪಾಲ್ ಗೆ ಸುವರ್ಣ ದುಮ್ಮದ ಮಂತ್ರಿ ವಿನಯ್ ಕುಮಾರ್ ಸೊರಕೆ ಫ್ಯಾಮಿಲಿ ಟ್ರಸ್ಟ್ದ ಶಾಲಿನಿ ಜಿ ಶಂಕರ್ ಶಾಮಿಲಿ ನವೀನ್ ದಕ್ಷಿಣ ಕನ್ನಡ ಮೊಗವೀರ ಮಹಾಜನ ಸಂಘದ ಗುರ್ಕಾರ್ಯರು ಜಯ ಸಿ ಕೋಟ್ಯಾನ್ ಪ್ರಧಾನ ಕಾರ್ಯಂತರು ಶರಣ್ ಕುಮಾರ್ ಮಟ್ಟು ಒತ್ತು ಗುರ್ಕಾರ್ಯರು ಮೋಹನ್ ಬೆಂಗ್ರೆ ಪಣವ್ ಗುರ್ಕಾರ್ಯರು ರತ್ನಾಕರ್ ಸಾಲಿಯನ್ ದಸರಾ ಸಮಿತಿದ ಗುರ್ಕಾರ್ಯರು ವಿನಯ್ ಕರ್ಕೇರ
ದೇವಸ್ಥಾನದ ಗುರ್ಕಾರ್ಯರ ಗಿರಿಧರ ಸುವರ್ಣ, ಪೊಂಜೋಲೆನ ಸಂಘದ ಗುರ್ಕಾರ್ದಿ ಉಷಾರಾಣಿ, ಕಾಪು ನಾಲ್ಪಟ್ನ ಮುಗವೀರ ಸಂಘ ಪೊಂಜೋಲೆನ ಘಟಕದ ಗುರ್ಕಾರ್ದಿ ಸುಗುಣ ಕರ್ಕೇರ, ಅಭಿವೃದ್ಧಿ ಸಮಿತಿದ ದುಂಬದ ಗುರ್ಕಾರ್ಯರು ಗುಂಡೂಜಿ ಯಾಮೀನ್, ಆಡಳಿತ ಸಮಿತಿ ದುಂಬದ ಗುರ್ಕಾರ್ಯರು ವಾಸುದೇವ ಸಾಲ್ಯಾನ್ ಈ ಪೊರ್ತೊಡಿತ್ತೆರು. ಕಾಪು ಬೀಚ್ ಕಡಲ ಬರಿಟ್ಟು ನವದುರ್ಗೆ ಬುಕ್ಕ ಶಾರದ ಮೂರ್ತಿನ ನೀರುಗ ಬುಡಿಯರು. ಆರೋಗ್ಯ ಬೊಕ ಪರಿಸರ ನಿರ್ಮಲ ಒಂಜಿ ಪಾವುಲಿದ ರಡ್ಡು ಮೋನಿಲು ಪರಿಸರ ನಿರ್ಮಲ ಇತ್ತಂಡ ಆರೋಗ್ಯ ಉಪ್ಪುನೊಂದು ಮಹಾನಗರ ಪಾಲಿಕೆ ಸದಸ್ಯರು ಅಬ್ದುಲ್ ರೌಫ್ ಪಂತಿರು ಭಜನ್ ನಂತೋಡ್ ನಡತ್ನ ಸ್ವಚ್ಛತಾ ಆಂದೋಲನ ಉದಿಪ್ಪನ ಮಲ್ತದು ಅರು ಪಾತೇರಿಯರು. ಕುಡ್ಲದ ಬಜಾಲ್ ನಂತೂರ್ದ ಜೆಎಫ್ ಅಸೋಸಿಯೇಷನ್ ನಿಲಿಟ್ಟು ಸ್ವಚ್ಛತಾ ಆಂದೋಲನ ಬಜಾಲ್ ನಂತೂರ್ಡು ನಡತಂಡು ಮಹಾನಗರ ಪಾಲಿಕೆ ಸದಸ್ಯರು ಬದ್ರಿಯ ಜುಮ್ಮಾ ಪಳ್ಳಿ ಬುಕ್ಕ ಆಂಗ್ಲ ಮಾಧ್ಯಮ ಶಾಲೆದ ಗುರ್ಕಾರ್ಯರು ಅಬ್ದುಲ್ ರೌಫ್ ಮಾರ್ಗ ಅಳಿತದು ಸ್ವಚ್ಛತಾ ಆಂದೋಲನ ಉದಿಪ್ಪನ ಮಲ್ತೇರು. ಅಬ್ದುಲ್ ರೌಫ್ ಪತಿರ್ದು ಆರೋಗ್ಯ ಬೊಕ್ಕ ಪರಿಸರ ನಿರ್ಮಲ ಒಂಜಿ ಪಾವಲಿದ ರಡ್ಡು ಮೋನೆಲ ನಂಚ ಉಂಡು ಪರಿಸರ ನಿರ್ಮಲ ಇತ್ತಿನವಳು ಆರೋಗ್ಯಲ ಉಂಡು
ಪ್ರತಿಯೂರಿಲ ಅಕ್ಲಾಕ್ಲಿನ ಪರಿಸರ ನಿರ್ಮಲದ ಬಗೆಟ್ ಹೆಚ್ಚ ಗುಮನ ಕೊರಡು ಪಂಡೇರು. ನಿರ್ಮಲದ ಬಗೆಟ್ ತೆರಿಯೋ ನೆರೆಗಾದು ಪೋಸ್ಟರ್ ಬಿಡುಗಡೆ ಮಲ್ತಿರು. ಆಂದೋಲನ ಪಾಲ್ದೆತೊನ್ನಕ್ಲೆಗ್ ಟೊಪ್ಪಿ ಟೀ ಶರ್ಟ್ ಗ್ಲೌಸ್ ಬೊಕ್ಕ ಮಾಸ್ಕ್ ಕುರಿಯರು. JF ಅಸೋಸಿಯೇಷನ್ ಗುರ್ಕಾರ್ಯರ್ ಅಹಮದ್ ಕುರೇಶ್ ಮಾರ್ಗದರ್ಶನ ನಡತ್ನ ಕಾರ್ಯಕ್ರಮಟು ಬದ್ರಿಯ ಜುಮ್ಮಾ ಪಳ್ಳಿದ ಒತ್ತು ಗುರ್ಕಾರ್ಯರ್ HS ಹನೀಫ್ ಸಂಚಾಲಕರು ಫಕ್ರುದ್ದೀನ್ ನಜೀರ್ ಬಜಾಲ್ SKSSF ಗುರ್ಕಾರ್ಯರ್ ಹಮ್ಮಬ್ಬ ಮೋನಕ ಬೊಕ್ಕ ಪದಾಧಿಕಾರಿಗಳು ಪಾಲ್ಗೊಂಡಿರು. JF ಅಸೋಸಿಯೇಷನ್ ಮಾಡ್ತಾ ಇದೆ, ಬಹಳಷ್ಟು ಸಂತೋಷವಾಗಿದೆ. ಈ ಸಹ ಕಾರ್ಯವು ಇವತ್ತು ಖಾಲಿ ಒಂದು ಸಂಘಟನೆ ಮಾಡಿ ಊರಿನವರು ಮಾಡಿ ಸೇರಿಕೊಂಡು ಒಂದು ದಿವಸಕ್ಕೆ ಮಾಡಿಕೊಂಡು ಹೋಗುದಲ್ಲ, ಇದು ನಿರಂತರವಾಗಿ ಸ್ವಚ್ಛತೆಗೆ ಆದ್ಯತೆ ಕೊಡಬೇಕಂತ ಹೇಳಿ ತಮ್ಮಲ್ಲಿ ನಾನು ಕೇಳಿಕೊಳ್ಳುತ್ತಾ ನಿಮ್ಗೆಲ್ಲರಿಗೂ ಶುಭವನ್ನು ಹಾರೈಸುತ್ತಾ ಮುಂದಿನ ದಿನಗಳಲ್ಲಿ ಒಳ್ಳೆಯದಾಗಲಿ, ನಿಮ್ಮ ಸಂಘಟನೆ ಬೆಳೆದು ಬಂದು ಈ ಮಾದರಿ ಒಂದು ಸಂಘಟನೆ ಆಗಲಿ ಅಂತ ಹೇಳಿ ನಾನು ನಿಮ್ಗೆಲ್ಲರಿಗೂ ಒಂದು ಶುಭವನ್ನು ಕೋರುತ್ತಾ ನನ್ನ 2 ಮಾತುಗಳನ್ನು ಮುಕ್ತಾಯಿಸ್ತೇನೆ. ಕುಡ್ಲ ಮಣ್ಣಕುಟ್ಟಿದ ಬರ್ಕೆ ಫ್ರೆಂಡ್ಸ್ದ ಪಿಲಿ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಮಲ್ಲ ಪುದರ್ ಪಡೆದಿದ್ದು ಕರಿನ 31 ವರ್ಷಲಿಡಿದು ಕುದ್ರೋಳಿ ಕ್ಷೇತ್ರದ ಕುಡ್ಲ ದಸರಾ ಮೆರವಣಿಗೆ ಪಾಲ್ದೆತೊಂದಿಲ್ಲ. ಇತ್ತೆ ಆಕಳಿನ ಊದು ಪೂಜೆದ ಬಗೆಟ್ ಒಂಜಿ ವರದಿ. ಪಿಲಿ ಭೂತ ಪಿಲಿ ಚಾಮುಂಡಿನ ಆರಾಧನೆ ಮಲ್ಪನ ತುಳುನಾಡದ ವಿಶೇಷ ಸಂಸ್ಕೃತಿ ಪಿಲಿ ಏಸ ಬಾಡನೋವು ಆದುಂಡು. ಮಾರ್ನೇಮಿ ಆದಿಶಕ್ತಿ ಪಾರ್ವತಿ ಪರಮೇಶ್ವರಿನ ಆರಾಧನೆದ 9 ದಿನಕ್ಕೂ ಆದಿತ್ಯದು ಒಂದೆಟ್ಟು ಪಿಲಿ ಏಸೊಲೆಗೆ ವಿಶೇಷ ಮರ್ಯಾದೆ ಉಂಡು. ಕುಡ್ಲ ಮಣ್ಣಗುಡ್ಡಿದ ಬರ್ಕೆ ಫ್ರೆಂಡ್ಸ್ದ ಪಿಲಿ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಮಲ್ಲ ಪುದರ್ ಪಡೆದಿತ್ತದೆ. ಕರಣ 31 ವರ್ಷಲಿಡಿದು ಕುದ್ರೋಳಿ ಕ್ಷೇತ್ರದ ಕುಡ್ಲ ದಸರಡು ಪಾಲ್ದೆತನೊಂದುಲ್ಲೇರು. ಈ ಸರ್ತಿಲ ಪಿಲಿ ಏಸ ಪಾಡ್ದಿತ್ತದು ಊದು ಪೂಜೆ ಭಾರಿ ಸಂಭ್ರಮೋಡು ನಡೆತದೈತಂಡು. ಪಾಕಜನ ಅಭಿಮಾನಿಲು ಸಮಾಜದ ನಾಯಕರು ಈ ಪೊರ್ತುಡಿತ್ತೇರು. ಯಜ್ಞೇಶ್ ಬರ್ಕೆ ದುಂಬಾಳ್ತಿಡು ಊದು ಪೂಜೆ ನಡಪಾದು ಐದು ಬೊಕ್ಕ ಪಿಲಿ ಏಸದ ಕಲಾವಿದರು ಸಂಪ್ರದಾಯದಂಚ ಪಿಲಿ ನಲಿಕೆದ ಸೇವೆ ಕೊರಿಯರು. ಕಿನ್ನಿ ಪಿಲಿ ಹಿಡಿದು ಬತ್ತಿನ ಮಲ್ಲ ಪಿಲಿ ಮುಟ್ಟ ಹಿರಿಯ ಕಿರಿಯ ಕಲಾವಿದರು ಪಾಲ್ದೊಂಡೇರು. ಸಮಾಜ ಸೇವೆದ ಲೆಕ್ಕೊಡು ಈ ಕಾರ್ಯಕ್ರಮಟು ಆಟದ ಕಲಾವಿದರು ರಕ್ಷಿತ್ ಶೆಟ್ಟಿ ಪಡ್ರೆ, ರಾಜೇಶ್ ನಿಟ್ಟೆ, ಸಂಜಯ್ ಕುಮಾರ್ ಗೋಣಿಬೀಡು ಮುಕ್ಲೆಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ಭಾರಿ ಹಿರಿಯ ಪಿಲಿ ಏಸದಾರು ಗಂಗಾಧರ ದೇವಾಡಿಗೆರೆಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ಕಾರಣ 30 ವರ್ಷಲಿಡಿದು ಸಮಾಜ ಸೇವೆ ಮಲ್ತೊಂದುಪ್ನ ಬರ್ಕೆ ಫ್ರೆಂಡ್ಸ್ 2023 ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಗೆ ತಂದದೆ. ಬರಗಾಲ ಅತ್ತನ ಭಾರಿ ಬಡ್ಸೊಡ್ದು ನಷ್ಟ, ಭೂಮಿ ಅದರ್ನ ಎಂಜಿತ್ತಿ ಕಾರಡು ಕಷ್ಟಡು ಬೂರ್ನಕ್ಲೆಗೆ ಸಹಾಯ ಒದಗಾದೇರು. ನೆತ್ತಿರ್ದಾನ ಶಿಬಿರ, ಕ್ಯಾನ್ಸರ್, ಹೃದಯ ಸೀಕದಕ್ಲೆಗೆ ಸಹಾಯ ಸಹಕಾರ ಇಂಜ ಬೇತೆ ಬೇತೆ ಕಾರ್ಯಕ್ರಮಗಳಲ್ಲಿ ನಡಪಾಯಿನ ಬರ್ಕೆ ಫ್ರೆಂಡ್ಸ್ ಯಜ್ಞೇಶ್ ಬರ್ಕೆ ದುಂಬಾಳ್ತಿಡು, ಕಿಶನ್ ಕುಮಾರ್ ಬರ್ಕೆ, ಸುಚೀಂದ್ರ ಬರ್ಕೆ, ಸಂತೋಷ್ ಕುಮಾರ್ ಸಾರಥ್ಯಡು ಬುಲೆದು ಮಿತ್ ಬೈದಿಡು. ಈ ಕೂಟಗೂ ದೇವರನ ಆಶೀರ್ವಾದ ಏಪಲ ಉಪ್ಪುಂಡು ತುಳು ನಾಟಕ ಬೊಕ್ಕ ಸಿನಿಮಾ ನಿರ್ದೇಶಕಿ ನಟೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಎಡ್ಡೆಪ್ಪು ಬಯಕದೇರು. ಕಮ್ಮಿ ಜೋಕ್ಲಿತ್ತಿನ ಶಾಲೆನು ಒಂಜಿ 250-300 ಜೋಕುಲು ಬರಡು ಕಲ್ಪೊಡು ಅಕ್ಲು ದುಂಬರಡು ಬಂದೊಂಜಿ ಆ ಉದ್ದೇಶದ ಇರತ್ತ ಅವು ಅಕ್ಲಿಗೆ ಅವು ದೇವರನ ಬೆಲೆ ಅಂಚಾದ ಅಕ್ಲನ ಪಿರವಡು ಬರ್ಕೆ ಫ್ರೆಂಡ್ಸ್ದ ಪಿರವಡು ದೇವರು ಖಂಡಿತವಾದಲ ಅಕ್ಲನ ಪಿರವಡೆ ಉಳ್ಳೇರು ಒವ್ವೇ ವಿಘ್ನ ಇಜ್ಜಂದೆ ಪ್ರತಿ ವರ್ಷಲ ಅದ್ಭುತವಾದ ಕಾರ್ಯಕ್ರಮವನ್ನು ನಮ್ಮ ದಸರಾದ ಪೊರ್ತುಡು ಕೊರ್ಪೇರು
ಕಲಾವಿದರಿಗೆ ಸನ್ಮಾನ ಮಲ್ಪನು ಐತ ಒಟ್ಟಿಗೂ ನಿಧಿ ಕೊರ್ಪನು ಐತ ಒಟ್ಟಿಗೂ ಹಿರಿಯಾಗಲೇ ನೀನಿ ನಮ್ಮ ಪಿಲಿ ಅಣ್ಣನನ್ನು ಒಂದು ಹಿರಿಯರನ್ನು ಗುರುತಿಸದ ಪ್ರತಿಯೊಂದು ಆರು ಇಲ್ಲಡ ಕುಳ್ಳಲ್ಲ ಎದ್ದಣ್ಣೆ ಆರು ಪ್ರತಿಯೊಂದು ಕಲಾವಿದರೆಲ್ಲ ಆರು ತೋದು ಪೇರು ಅಕ್ಲನ ಬಂಗನು ತೆರೆದು ಪೇರು ಬಂಗನು ತೆರೆದು ಅಕ್ಲೇನು ಲೆಪ್ಪು ಅಡಿಗೆ ಅರ್ನ ಕೈತಡೆ ಲೆಪ್ಪಡಾವನ ಅಂಚಿನೊಂಜಿ ಅರಡೊಂಜಿ ಮಲ್ಲಗುಣ ಉಂಡು. ಹಿಂದಿ ಸಿನಿಮಾ ರಂಗದ ಪುದರ್ಪೋಯಿ ನಟಿ ಸಂಜಯ್ ದತ್ ಶನಿವಾರ ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಕ್ಕೂ ಬತ್ತದೆ. ಮಾರನೆ ಮಿದ ಎಡ್ಡೆ ಏಲಿಗಳಿಗೆ ಶ್ರೀ ದುರ್ಗಿನ ಇಂಬು ನಟ್ಟೊಂಡಿರು. ಹಿಂದಿ ಸಿನಿಮಾ ರಂಗದ ಪುದರ್ಪೋಯಿ ನಟಿ ಸಂಜಯ್ ದತ್ ಕೆಲವು ಕಾರ್ಯಕ್ರಮಗಳು ಪಾಲ್ದಿತ್ತಂದರೆ ಶುಕ್ರವಾರ ಕುಡ್ಲಗ ಬತ್ತದಿತ್ತದು. ಈ ಪೊರ್ತುಡು 6 ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಕ್ಕೆ ಹೋದು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಿನ ಇಂಬು ನಟ್ಟೊಂಡಿರು. ಸಂಜಯ್ ದತ್ತರಿಗೂ ಕ್ಷೇತ್ರದ ಲೆಕ್ಕುಡು ದೇವಿರ್ನ ಶೇಷ ವಸ್ತ್ರ ಬೊಕ್ಕ ಪ್ರಸಾದ ಕುರ್ದು ಮರ್ಯಾದೆ ಮಲ್ತಿರು. ಕಟೀಲ ದೇವಸ್ಥಾನದ ಆಡಳಿತ ಮಂಡಳಿ ಸದಸ್ಯರು ಈ ಪೊರ್ತುಡಿತ್ತಿರು. ಸಂಜಯ್ ದತ್ತರ್ನ ಅಭಿಮಾನಿಲು ಅರಿನ ಪಟದೆಪ್ಪರೆ ಬಾರಿ ಉಮೇದು ತೋಜಾಯಿರು. ಕುಡ್ಲದ ಕುದ್ರೋಳಿ ಶ್ರೀ ಗೋಕರ್ಣದ ದೇವಸ್ಥಾನದ ನೆಲೆಟ್ಟು ನಡತ್ನ ಮಾರ್ನೆಮಿ ಉಚ್ಚಯ ಸೋಮವಾರ ಅಕೆರ್ಯಾವನುಂಡು. ಆಯ್ತರ ರಾತ್ರಿ ಸಂಭ್ರಮದ ಶೋಭಾಯಾತ್ರೆ ನಡಪಾಯರು ಕುಡ್ಲ ದಸರಾ ಸೇವಾ ಕರ್ತುಲೆಗೆ ಕ್ಷೇತ್ರ ಅಭಿವೃದ್ಧಿದ ಸಾರಥಿ ಬಿ ಜನಾರ್ದನ ಪೂಜಾರ್ಲು ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ಐತಾರ ಕುಡ್ಲಾಡು ಮಂಗಳೂರು ದಸರಾ ಗೌಜಿ ನಿಲೆ ಉರ್ದಿತ್ತಂಡು. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ನವದುರ್ಗೆ ಶ್ರೀ ಆದಿಶಕ್ತಿ ಶ್ರೀ ಶಾರದಾ ಮಂಟಪಡು ಅಕೇರಿದ ಪೂಜೆ ಕರಿತದು. ಶ್ರೀ ಮಹಾಗಣಪತಿ ಶ್ರೀ ಆದಿಶಕ್ತಿ ಬೊಕ್ಕ ನವದುರ್ಗೆರ್ನ ಮಣ್ಣದ ಮೂರ್ತಿಲೇನು ಪಿದೈ ಕನತದ ಕರೆಂಟ್ ಪ್ರಭಾವಳಿದ ಟ್ರಕ್ ಲೆಡು ಕುಲ್ಲಾಯಿರು. ಊರು ಪರ ಊರ ಪಾಕ ಜನ ಕಾರ್ಯಕರ್ತರು ಈ ಕಾರ್ಯಲಿಡು ಕೈ ಜೋಡ್ಸಾಯಿರು. ಶಾರದಾ ಮಂಟಪಡು ಕ್ಷೇತ್ರದ ಅಭಿವೃದ್ಧಿ ಸಾರಥಿ ದುಂಬುದ ಕೇಂದ್ರ ಮಂತ್ರಿ ಬಿ ಜನಾರ್ದನ ಪೂಜಾರಿಯರು ಕುಡ್ಲಾ ದಸರಾದ ಸೇವಾ ಕರ್ತುಲೆಗೆ ತಮ್ಮನದ ಮರ್ಯಾದೆ ಮಲ್ತದು ಪ್ರಸಾದ ಕೊರಿಯರು. ಸುವರ್ಣ ಆರ್ಟ್ಸ್ ಮುಲ್ಕಿದ ಚಂದ್ರಶೇಖರ ಸುವರ್ಣ ಗೋಕರ್ಣನಾಥ ಸೇವಾದಳತ ಪದಾಧಿಕಾರಿಲು ಕುಡ್ಲಾ ದಸರಾ ಸೀದಾ ಪ್ರಸಾರ ಮಲ್ತೊಂದು ಪುನಃ ನಮ್ಮ ಕುಡ್ಲಾ ಚಾನೆಲ್ ನಿರ್ದೇಶಕರು ಬೊಕ್ಕ ಕ್ಷೇತ್ರದ ಅಭಿವೃದ್ಧಿ ಸಮಿತಿ ಸದಸ್ಯರು ಲೀಲಾಕ್ಷ ಬಿ ಕರ್ಕೇರ ಇಂಚ ಪಾಕ ಜನ ಸೇವಾ ಕರ್ತುಲು ಸಮ್ಮನದ ಮರ್ಯಾದೆ ತೊಂಡಿರು. ಕುದ್ರೋಳಿ ಕ್ಷೇತ್ರದ ಆಡಳಿತ ಮಂಡಳಿ ಗುರ್ಕಾರ್ಯರು ಎಚ್.ಎಸ್. ಸಾಯಿರಾಮ್, ಒತ್ತು ಗುರ್ಕಾರ್ದಿ ಉರ್ಮಿಳಾ ರಮೇಶ್, ಕಾರ್ಯಂತಿರು ಬಿ ಮಾಧವ ಸುವರ್ಣ, ಪಣವ್ ಅಧಿಕಾರಿ ಪದ್ಮರಾಜ್ ಆರ್ ಪೂಜಾರಿ, ಟ್ರಸ್ಟಿಲು ರವಿಶಂಕರ್ ಮಿಜಾರ್, ಜಗದೀಪ್ ಡಿ ಸುವರ್ಣ, ಎಂ ಶೇಖರ ಪೂಜಾರಿ, ಸಂತೋಷ್ ಕುಮಾರ್ ಜಿ, ಅಭಿವೃದ್ಧಿ ಸಮಿತಿ ಗುರ್ಕಾರ್ಯರು ದೇವೇಂದ್ರ ಪೂಜಾರಿ, ಜತೆ ಗುರ್ಕಾರ್ದಿ ಡಾಕ್ಟರ್ ಅನಸೂಯ, ಬಿಟಿ ಸಾಲಿಯಾನ್, ಒತ್ತು ಗುರ್ಕಾರ್ಯರು ಡಾಕ್ಟರ್ ಬಿಜಿ ಸುವರ್ಣ, ಎಸ್ ಜಯವಿಕ್ರಮ್, ಹರಿಕೃಷ್ಣ ಬಂಟ್ವಾಳ, ಶೈಲೇಂದ್ರ ವೈ ಸುವರ್ಣ, ಚಿತ್ತರಂಜನ್ ಗರುಡಿ, ಸೂರ್ಯಕಾಂತ್ ಜಿ ಸುವರ್ಣ, ರಮನಾಥ ಕಾರಂದೂರು ಸೇರ್ನಂಚ ಅಭಿವೃದ್ಧಿ ಸಮಿತಿ ಸದಸ್ಯರು ಈ ಪೊರ್ತುಡಿತ್ತರು. ಬೇತೆ ಬೇತೆ ಪಿಲಿಯೇಸ ಕೂಟದಕ್ಲಿನ ಟ್ರಕ್ಕುಲು ತರಾವರಿ ಪೌರಾಣಿಕ ಕಥೆಕ್ಲಿನ ತೋಜವನ ಟ್ಯಾಬ್ಲುಲು ಕೇರಳದ ಚೆಂಡೆಮೇಳ, ಭಜನೆ ಮೇಳ, ನಾಸಿಕ್ ಬ್ಯಾಂಡ್ ಮೇಳ, ಬೇತೆ ಬೇತೆ ವೇಷಲು ಇತ್ತದು ನಡತಿನ ಶೋಭಾಯಾತ್ರೆ ಕ್ಷೇತ್ರೋಡುಪಿದಡ್ನ ಮಣ್ಣಗುಡ್ಡೆ, ಲೇಡ್ ಹಿಲ್, ಲಾಲ್ಬಾಗ್, ಮಹಾತ್ಮ ಗಾಂಧಿ ಮಾರ್ಗ, ಪಿವಿಎಸ್ ಸರ್ಕಲ್, ನವಭಾರತ ಸರ್ಕಲ್, ಕಾರ್ನಾಡ್ ಸದಾಶಿವರಾವ್ ಮಾರ್ಗ, ಹಂಪನಕಟ್ಟೆ, ಗಣಪತಿ ಶಾಲೆ ಮಾರ್ಗ, ಕಾರ್ ಸ್ಟ್ರೀಟ್, ನ್ಯೂ ಚಿತ್ರ ಆದ ಕುದ್ರೋಳಿ ಕ್ಷೇತ್ರಗೂ ಸಾಗಂಡು. ಕ್ಷೇತ್ರದ ಗಂಗಾವತರಣ ಕಾರಂಜಿಕೆ ದುಟ್ಟು ಶ್ರೀ ಮಹಾಗಣಪತಿ, ಶ್ರೀ ಆದಿಶಕ್ತಿ, ಶೈಲಪುತ್ರಿ, ಬ್ರಹ್ಮಚಾರಿಣಿ, ಚಂದ್ರಘಂಟ, ಕೂಷ್ಮಾಂಡಿನಿ, ಸ್ಕಂದಮಾತಾ, ಕಾತ್ಯಾಯಿನಿ, ಕಾಳರಾತ್ರಿ, ಮಹಾಗೌರಿ, ಸಿದ್ಧಿದಾತ್ರಿ ಇಂಚ ನವದುರ್ಗೆಲು ಬೊಕ್ಕ ಬರೋದ ಯಜಮಾಂದೆ ಶ್ರೀ ಶಾರದೆ ಸರಸ್ವತಿ ದೇವೆರ್ನ ಮೂರ್ತಿಲೇನು ನೀರಿಗೂ ಬುಡಿಯರು.
ಜನಪ್ರತಿನಿಧಿಲಿನ ಕಷ್ಟ ಎಂಚಿನ ಉಂಡೊಂದು ತೆರಿದೆ ಗ್ರಾಮೀಣ ಭಾಗದ ಜನಪ್ರತಿನಿಧಿಲಿನ ಸಮಸ್ಯೆಗಳಿಗೆ ಒತ್ತು ಕೊರ್ದು ಕೆಲಸ ಮಲ್ಪೋಯಂದೆ ಬಿಜೆಪಿ ಹಿಡಿದು ವಿಧಾನ ಪರಿಷತ್ಗೆ ಓಟು ಗುಂತುದಿನ ಕಿಶೋರ್ ಕುಮಾರ್ ಪುತ್ತೂರು ಪಂತೇರು. ದಕ್ಷಿಣ ಕನ್ನಡ ಜಿಲ್ಲೆ ಬೊಕ್ಕ ಉಡುಪಿ ಜಿಲ್ಲೆದ ಸ್ಥಳೀಯ ಸಂಸ್ಥೆಗಳ ಜನಪ್ರತಿನಿಧಿಗಳು ಓಟು ಪಾಡಿಯ ರೈತನ ವಿಧಾನ ಪರಿಷತ್ ಓಟುಗು ಪುತ್ತೂರದ ಬಿಜೆಪಿ ನಾಯಕರು ಕಿಶೋರ್ ಕುಮಾರ್ ಬೊಟ್ಯಾಡಿ ಪುತ್ತೂರು ಉಂತುದಿತ್ತದೆ. ಅಕ್ಟೋಬರ್ 21ಕ್ಕೆ ಓಟು ನಡಪೆರುಂಡು. ಅವೇ ಕ್ಷೇತ್ರಡು ಸದಸ್ಯರಾದಿತ್ತನ ಲೋಕಸಭಾ ಓಟುಡು ಗೆಂದಿನ ಕೋಟ ಶ್ರೀನಿವಾಸ ಪೂಜಾರಿ ರಾಜಿಕೋರ್ ನಡೆದವರ ವಿಧಾನ ಪರಿಷತ್ ಸ್ಥಾನ ಖಾಲಿಯಾದಿತ್ತಂಡು. ಒಡಿಪಗು ಪ್ರಚಾರಗೂ ಬತ್ತನ ಬಿಜೆಪಿದ ಅಭ್ಯರ್ಥಿ ಕಿಶೋರ್ ಕುಮಾರ್ ಬೊಟ್ಯಾಡಿ ಮಾಧ್ಯಮಲಡ ಪಾತಿರ್ದು ಸಂಗೋಡು ಬೇತೆ ಬೇತೆ ಜವಾಬ್ದಾರಿಯನ್ನು ತೂವೊಂದು ಬಿಜೆಪಿ ಇಡ್ಲ ಕೆಲಸ ಮಲ್ತದ್ನ ಏನನ್ನು ಗುರುತು ಮಂತದ ಅವಕಾಶ ಕೊಡ್ತೀರು. ಜನಪ್ರತಿನಿಧಿನ ಪ್ರತಿನಿಧಿ ಆಪನ ಅವಕಾಶ ಕೊಡ್ದಿತ್ತದೆ ಅಯ್ನ ಸರಿಯಾದ ನಡಪಾವನ ವಿಶ್ವಾಸ ಉಂಡು ಎಂದು ಪಂಡೇರು. ಜನಪ್ರತಿನಿಧಿಲಿನ ಒಟ್ಟುಗು ಇತ್ತು ನಡೆದವರ ಅಕ್ನ ಕಷ್ಟ ಎಂಚಿನ ಪನ್ಪಣೆಯನ್ನು ತಿಳಿದೆ ಗ್ರಾಮೀಣ ಭಾಗದ ಜನಪ್ರತಿನಿಧಿಲಿನ ಸಮಸ್ಯೆಗಳಿಗೆ ಒತ್ತು ಕೊರ್ದು ಕೆಲಸ ಮಲ್ಪ ಎಂದು ಕಿಶೋರ್ ಕುಮಾರ್ ಪಂಡೇರು. ಅಭ್ಯರ್ಥಿನಾಗಿ ಪಕ್ಷದೆಲ್ಲ ಹಿರಿಯರು ಮಾಡಿದ್ದಾರೆ. ಅವರು ಕೊಟ್ಟಂಥ ಅವ್ರು ನನ್ನ ಮೇಲೆ ಇಟ್ಟಂಥ ವಿಶ್ವಾಸಕ್ಕೆ ಯಾವುದೇ ಧಕ್ಕೆ ಬರದ ಹಾಗೆ ಕೋಟ ಶ್ರೀನಿವಾಸ ಪೂಜಾರಿ ಅವರು ಹಿರಿಯರು ಧೀಮಂತ ನಾಯಕರು ಇಡೀ ರಾಜ್ಯದಲ್ಲಿ ವಿಧಾನ ಪರಿಷತ್ತಿನಲ್ಲಿ ಮೇಲ್ಮನೆಯಲ್ಲಿ ಜೋರು ಗ್ರಾಮೀಣ ಭಾಗದ ಮತ್ತು ನಗರ ಭಾಗದ ಬಡ ಜನರ ಬಗ್ಗೆ ಧ್ವನಿಯನ್ನೆತ್ತಿದವರು. ಅವರ ಮಾರ್ಗದರ್ಶನದಲ್ಲಿ ಅತ್ಯಂತ ಉತ್ಸುಕತೆಯಿಂದ ಜನರ ಸೇವೆಯನ್ನು ಜನತಾ ಸೇವೆ ಜನಾರ್ದನ ಸೇವೆ ಅಂತ ಕೆಲಸವನ್ನು ಮಾಡ್ತೇನೆ. ಜನಪ್ರತಿನಿಧಿಗಳ ಜೊತೆಗೆ ನಾನು ನಿರಂತರ ಸಂಪರ್ಕವನ್ನು ಇಟ್ಕೊಂಡಿದ್ದೇನೆ. ನಾನೊಬ್ಬ ಕೃಷಿಕನ ಮಗ, ನಾನು ಕೂಡ ಕೃಷಿಕ. ಅದರ ಜೊತೆ ಗ್ರಾಮೀಣ ಭಾಗದ ಎಲ್ಲ ಜನರ ಸಮಸ್ಯೆಗೆ ನಾನು ಸ್ಪಂದಿಸ್ತಾ ಬಂದಿದ್ದೇನೆ. ಅದಕ್ಕೋಸ್ಕರ ಪ್ರತಿನಿಧಿ ಆಗಲಿಕ್ಕೆ ತುಂಬ ಖುಷಿ ಆಗ್ತಾ ಉಂಟು. ಅವರೆಲ್ಲರ ಸಮಸ್ಯೆಯನ್ನು ಅವರೆಲ್ಲರೂ ಗ್ರಾಮದ ಮತ್ತು ನಗರದ ಮತ್ತು ಗ್ರಾಮೀಣ ಭಾಗದ ಜನಪ್ರತಿನಿಧಿ ಅವರಿಂದ ಆ ಜಾಗದ ಸ್ಥಳೀಯ ಸರಕಾರ ಇದ್ದಾಗೆ ಅವರು ತಮ್ಮ ಎಲ್ಲ ಸಮಯವನ್ನು ಗ್ರಾಮೀಣ ಭಾಗದ ಜನರ ಕಷ್ಟಕ್ಕೆ ನಗರ ಭಾಗದ ಜನರ ಕಷ್ಟಕ್ಕೆ ಸ್ಪಂದಿಸಿದ್ದಾರೆ. ಈಗ ಅವರೆಲ್ಲರ ಧ್ವನಿಯಾಗಿ ನಾನು ಮೇಲ್ಮನೆಯಲ್ಲಿ ಸ್ಪಂದಿಸಲಿಕ್ಕಿದ್ದೇನೆ, ಕೆಲಸ ಮಾಡಲಿಕ್ಕಿದ್ದೇನೆ. ಇಚ್ಛಾಶಕ್ತಿ ಉಂಟು, ಅನುಭವದ ಕೊರತಿಲ್ಲ. ಚುನಾವಣೆ ಬಂದ ತಕ್ಷಣ ಈ ಥರ ಆರೋಪ ಮಾಡುವುದು ಸಹಜ. ನಾನು ಯಾವುದೇ ಆರೋಪವನ್ನು ಕಾಂಗ್ರೆಸ್ನವರ ಮೇಲೆ ಮಾಡಲಿಕ್ಕೆ ಹೋಗೋದಿಲ್ಲ. ಅವರು ಆರೋಪ ಮಾಡಿದವರಿಗೆ ಸ್ವಾಗತ. ಆದರೆ ನಾನು ನನ್ನ ಇಡೀ ಜೀವನದ ರಾಜಕೀಯ ಜೀವನಕ್ಕಿಂತ ಮುಂಚೆ ಸಂಘದ ಒಬ್ಬ ಸ್ವಯಂ ಸೇವಕನಾಗಿ ಸಂಘದ ಬೇರೆ ಬೇರೆ ಜವಾಬ್ದಾರಿ ನಿಭಾಯಿಸಿ, ಆಮೇಲೆ ವಿದ್ಯಾರ್ಥಿ ಪರಿಷತ್ತಿನ ತಾಲೂಕು ಪ್ರಮುಖನಾಗಿ, ಆಮೇಲೆ ಸಂಘಟನೆ ಜವಾಬ್ದಾರಿ ನಿಭಾಯಿಸಿ, ಅನಂತರ ಯಡಿಯೂರಪ್ಪ ಸರಕಾರದಲ್ಲಿ ನಮ್ಮ ಸನ್ಮಾನ್ಯ ಯಡಿಯೂರಪ್ಪನವರು ಸರಕಾರ ಇರಬೇಕಾದ್ರೆ ಮೆಸ್ಕಾಂ ನಿರ್ದೇಶಕನಾಗಿ ಆ ಸಂದರ್ಭದಲ್ಲಿ ಇಡೀ ದಕ್ಷಿಣ ಕನ್ನಡ, ಉಡುಪಿ ಮತ್ತು ಚಿಕ್ಕಮಗಳೂರು ಈ ಭಾಗದ ಎಲ್ಲರ ಜನರ ಸಮಸ್ಯೆಗೆ ಸ್ಪಂದಿಸಿದ್ದೇನೆ. ಸುನಿಲ್ ಕುಮಾರ್ ಅವರು ಇಂಧನ ಸಚಿವರಾಗಿದ್ದಾಗ ಬೆಳಕು ಕಾರ್ಯಕ್ರಮದ ಮುಖಾಂತರ ಮನೆಗೆ ದೀಪವನ್ನು ಹಚ್ಚುವಂಥ ಕೆಲಸವನ್ನು ಮಾಡಿದ್ದೇವೆ. ಆ ಮುಖಾಂತರ ಅವರ ಮನೆಯನ್ನು ಬೆಳಗುವಂಥ ಕೆಲಸವನ್ನು ನನ್ನ ಮುಖಾಂತರ ಆಗಿದೆ. ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನಡು ಶಾರದಾ ಮಹೋತ್ಸವ ಶನಿವಾರ ನಡೆತದೆ. ವಿಜಯದಶಮಿದ ಸಾಮೂಹಿಕ ಅಕ್ಷರ ಬರೆಯರ ಶುರು ಮಲ್ಪಣ ಕಾರ್ಯಕ್ರಮ ಈ ಪೊರ್ತುಡು ನಡಪಾಯರು. ಬರವು ಸಂಗೀತಗೂ ಯಜಮಾಂದಿಯಾದ ಪುನಃ ಶ್ರೀ ಸರಸ್ವತಿ ದೇವರೇನು ಶಾರದೆ ವಾಣಿ ವಾಗೀಶ್ವರಿ ವಾಗ್ದೇವಿ ಇಂಚ ಬೇತೆ ಬೇತೆ ಪುದರ್ಲೆಡು ಆರಾಧನೆ ಮಲ್ತೊಂದಿತ್ತದು. ಮಾರ್ನಿಮಿದ ಮೂಲ ನಕ್ಷತ್ರಡು ವಿಶೇಷವಾದ ಆರಾಧನೆ ಮಲ್ತದು. ವಿಜಯದಶಮಿಗೂ ಶಾರದಾ ಪೂಜೆ ಮಲ್ಪುವೆರು. ಆನಿ ಜೋಕ್ಲಿಗೆ ಬರವು ಕಲ್ಪರೆ ಸುರು ಮಲ್ಪಾವೆರು. ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನಡು ಶನಿವಾರ ಶಾರದೋತ್ಸವ ನಡಪಾಯಿರು. ವಿದ್ಯಾದಶಮಿ ಸಾಮೂಹಿಕ ಅಕ್ಷರ ಬರೆಯರ ಸುರು ಮಲ್ಪುನ ಕಾರ್ಯಕ್ರಮ ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯರ್ನ ದುಂಬಾಳ್ತೆಡ ನಡೆತಂಡು. ಸಾಧ್ವಿ ಮಾತಾನಂದಮಯಿ ಬೊಕ್ಕ ಕ್ಷೇತ್ರದ ಭಕ್ತರು ಈ ಪೊರ್ತುಡಿತ್ತರು. 3 ವರ್ಷದ ಮಿತ್ತದ ಪ್ರಾಯದ ಜೋಕ್ಲಿನ ಒಟ್ಟುಗೂ ಅಕ್ಲಿನ ಇಲ್ಲದಕ್ಲು ಪಾಲ್ದೆ ತೊಂದು ಒಂಜಿ ಸೇರು ಬೊಳಂತೆ ಅರಿ ರಡ್ಡು ತಾರಾಯಿ ಐನು ಬಚ್ಚಿರೆ ಒಂಜಿ ಬಜ್ಜಿ ಬೊಕ್ಕ ಫಲಪುರ್ಪದ ಒಟ್ಟುಗೂ ಜೋಕ್ಲೆಗೂ ಅಕ್ಷರ ಬರೆಯರ ಕಲ್ಪಾಯಿರು. ಕುಡ್ಲದ ಬೇತೆ ಬೇತೆ ಕಡೆಟ್ ನಡಪಾಯಿನ ಶಾರದೋತ್ಸವ ಐತಾರ ಅಕೇರಿ ಆತಂಡು. ವಾಮಂಜೂರುಡು ಶಾರದಾ ಶೋಭಾಯಾತ್ರೆ ಭಾರಿ ಗೌಜಿಡು ನಡತದಂಡು. ಮಾರ್ನಿಮಿದ ಅಕೇರಿದ ದಿನಕ್ಲೆಡು ಮೂಲ ನಕ್ಷತ್ರದ ದಿನ ಶುರು ಆಪುನ ಶಾರದಾ ಪೂಜೆ ವಿಜಯದಶಮಿಗೆ ಅಕೇರಿ ಆಪುಂಡು. ಮೂರ್ತಿ ಕುಲ್ಲಾವನಕ್ಲು ಆನೆ ಮೆರವಣಿಗೆ ನಡಪಾದು ಮೂರ್ತಿಲಿನ ನೀರಿಗೆ ಪಾಡುವೆರು. ಈ ಸರ್ತಿ ಆಯುಧ ಪೂಜೆ ಬೊಕ್ಕ ವಿಜಯದಶಮಿನ ರಡ್ರಡ್ ದಿನ ಆಚರಣೆ ಮಲ್ತದೇರು. ಐತಾರ ವಿಜಯದಶಮಿ ಆಚರಣೆ ಮಲ್ತನಕ್ಲು ಆನಿ ಬೈಯಗ್ ಶಾರದಾ ಮೂರ್ತಿಲಿನ ಮೆರವಣಿಗೆ ನಡಪಾದು ನೀರಿಗೆ ಬಿಡ್ತೇರು. ವಾಮಂಜೂರುಡು ಆರಾಧನೆ ಮಲ್ತನ ಶಾರದಾ ಮಾತೆನ ಶೋಭಾಯಾತ್ರೆ ಐತಾರ ಗಡ್ದಡ್ ನಡತಂಡು. ಚೆಂಡೆ ಕೊಂಬು ವಾದ್ಯಮೇಳ ನಲಿಕೆ ಭಜನೆ ಬೇತೆ ಬೇತೆ ಕಲೆ ಸಂಸ್ಕೃತಿನ ತೋಜಾವನ ಟ್ಯಾಬ್ಲು ಮೆರವಣಿಗೆ ಇತ್ತಂಡು.
ಊರ್ದ ಸುತ್ತಮುತ್ತದ ಪಾಕಜನ ಭಕ್ತರು ವಾಮಂಜೂರು ಶಾರದೋತ್ಸವಡು ಪಾಲ್ದೆ ತುಂಡಿರು. ಇಡಗಿನಿಂದ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ಸೊನ್ಮೇಲೆ